friends, welcome to Madhura Kannada Kalyana channel. Today's class I am going to teach some simple basic words in Kannada. Before that, anyone is new to my channel, please subscribe Madhura Kannada Kalyana and hit the bell icon to get notification of more learning videos. Lesson 18 Basic Words. Clock, Gadiyara, Gadiyara. Iron box, Istari pettige, Istari pettige. Fan, Panka, Panka. Ladder, Eni, Eni. Phone, Duravani, Duravani. Holiday, Raje, Raje. Flower, Hovu, Hovu. Fruit, ಹಣ್ಣು ಹಣ್ಣು. ಫ್ರೂಟ್ ಪೀಲ್ ಹಣ್ಣಿನ ಸಿಪ್ಪೆ ಹಣ್ಣಿನ ಸಿಪ್ಪೆ. ಮಾರ್ಕೆಟ್ ಸಂತೆ, ಯು ಕ್ಯಾನ್ ಆಲ್ಸೋ ಸೇ ಮಾರುಕಟ್ಟೆ ಮಾರುಕಟ್ಟೆ. ಅರ್ಜೆಂಟ್ ಅವಸರ ಅವಸರ. ಸ್ಪೀಡ್ ವೇಗ ವೇಗ. ಮೈಂಡ್ ಮನ ಮನಸ್ಸು ಮನ और ಮನಸ್ಸು. ಅಂಬ್ರೆಲಾ ಛತ್ರಿ ಛತ್ರಿ. ಸ್ವ್ಯಾಲೋ ನುಂಗು ನುಂಗು. ಡಿಸ್ಕಷನ್ ಚರ್ಚೆ ಚರ್ಚೆ. ರೂಲ್ಸ್ ನಿಯಮ ನಿಯಮ. ಅರೇಂಜ್ ಜೋಡಿಸು ಜೋಡಿಸು. ಜಾಯಿನ್ ಸೇರಿಸು ಸೇರಿಸು. ಲೈನ್ ಗೆರೆ ಗೆರೆ. ಅಟೆನ್ಷನ್ ಗಮನ ಗಮನ. ಆಪರ್ಚುನಿಟಿ ಅವಕಾಶ ಅವಕಾಶ. ಕಾಲ್ ಕೂಗು ಕೂಗು. ಆರ್ಗ್ಯೂ ವಾದ और ತರ್ಕ ವಾದ और ತರ್ಕ. ಪೇಷನ್ಸ್ ಸಹನೆ ತಾಳ್ಮೆ ಸಹನೆ ತಾಳ್ಮೆ. ಹೆಲ್ಪ್ ಸಹಾಯ ಸಹಾಯ. ಹೌಸ್ ಮನೆ ಮನೆ. ರೂಮ್ ಕೊಠಡಿ ಕೊಠಡಿ. ಹಟ್ ಗುಡಿಸಲು ಹಟ್ಟಿ और झोपड़ी गुडिसलु हट्टी और झोपड़ी. पैलेस अरमने अरमने. अलर्ट एच्चर एच्चर. स्वीप गुडिसु गुडिसु. लॉक बीग बीग. की बीगद की बीगद की. वाल ಗೋಡೆ ಗೋಡೆ. ಫ್ಲೋರ್ ನೆಲ ನೆಲ. ಟೆರೇಸ್ ತಾರಸಿ ನೆಲ ತಾರಸಿ ನೆಲ. ಮಿರರ್ ಕನ್ನಡಿ ಕನ್ನಡಿ. ಬೆಡ್ ಹಾಸಿಗೆ ಹಾಸಿಗೆ. ಕಾಟ್ ಮಂಚ ಮಂಚ. So friends, I hope you have enjoyed learning Kannada. So let's learn more simple words in our next videos. Until then, thank you and bye-bye.